ಸದಾ ಅಕೌಂಟ್ ಸ್ಟಾರ್ಟ್ ಮಂತ್ಲಾಂದ್ಯ. ಬನ್ನಿ ಮೇಡಮ್, ಬನ್ನಿ. 50 ರೂಪಾಯಿ, 50 ರೂಪಾಯಿ, 50. Hi guys, welcome back to my YouTube channel. ಬೊಕ ಮಾತ ಎಂಚಲ್ಲರು ತುಲೆ ರೆಡಿ ಆದಿತ್ತೆ ಪೋಂದಿಲ್ಲ ದೂರ ಪಂಡ ತಿಬಾರ್ದ ಜಾತ್ರೆ ತಂಚ ಅದು ಪೋಂದಿಲ್ಲ. ಮುರಾಣಿ ಸ್ಟಾರ್ಟ್ ಆಗ್ತುಂಡು. ಮುರಾಣಿ ಪರ ಪಾರ ಆಯ್ತು ದಾಯ ಪಂಡ ಅಕ್ಕಗ್ಲ ಬೇಲಿತ್ತಿರು ಬುಕ್ ಎಂಕಂತ ಎಕ್ಸಾಮ್ ಅವನಿತ್ತಿರು ಓಡೆ ಪೋ ಅಂಚ ಒಂಜಿ ದಿನ ಅಲ್ಲ ಪೋದು ಬರ್ಕ ಅಂದ್ ಬುಕ್ ಆಯ್ತು. ಅಪ್ಪ 22 ಕ್ಲಾಸ್, 22 ಆಯ್ತರ ಕ್ಲಾಸ್ ನಾನು ಆಪುಜ್ ಪಾರ. ಎಂಕ್ ಸೋಮವಾರ ಎಕ್ಸಾಮ್ ಪೂರ ಉಂಟು. ಅದಕ್ಕೋಸ್ಕರ ಇನಿ ಪೋಪು ಅವಳ ಬೇಗ ಪೋದು ಬರೋಡು. ಬುಕ್ ಅಲ್ಪ ಆಪುಜಿ ಬೋ ರೋಡ್ ಫುಲ್ ಉಂಡು, ಟರ್ನ್ ಪೂರ, ಅದು ಒಂಥರ ಲೈಟಿಂಗ್ ಪೂರ, ಲೈಟ್ ಪೂರ ಇಜ್ಜಿ. ಅಂಚ ಅತ್ತೆ ನಮ್ಮ ಬೇಗ ಪೋದು ಬರೋಡು. ಒಂಜಿ ಅಡೇ ಮುಟ್ಟ ಪೋಟದ ಮೂಲೆ ಉಂಟ ಅಂಚ ಇತ್ತಲೆ. ಈ ಬ್ಯಾಗ್ ತುಲೆ ಒಂಜಿ ವರ್ಷ ಆಂಡ್ ಈ ಬ್ಯಾಗ್ ತುಲೆ ನಿಕ್ಲೆಲ್ಲ ನೆನಪು ಪಾಣಿದ ತಂದಿತ್ತೆಂಕಲೆ ತಿಬಾರಡಿ ಇನ್ನಟಿಗೆ ಪಾಡೊಂದು ಬಂದಿಲ್ಲ. ಅಂಚ ಇತ್ತೆ ಪಿದಡಿಯಾ ಪೋಯಿ ಲೇಟ್ ಆಂಡ್ ಬೇಗ ಪೋಂಡಿನ್ಯ ಅನಂತ ಲೇಟ್ ಆಂಡ್ ಪೋಯಿ ನಮ್ಮ ಶಾಲ್ ಸಮ. ನಾವೆಲ್ಲ ಏತುಂಡು ಇತ್ತೆ ನಾವು ಮರಕಡ. ಫೈನಲ್ ನಮ್ಮ ಇತ್ತೆ ಬರ್ತಾರೆ ನೋಡಿ ಬಂದಲ್ಲ ದ್ವಾರ ಕಂಡುತ್ತ ನಮ್ಮ ನಮ್ಮ ತಿಬಾರೆಗೆತ್ಯ ಅಂತ ಚೇಂಜ್ ಆತಂತಲ್ಲ. ಈ ಸಲ ಮುಲ್ಪ ಒಲ್ಪ ಪಾರ್ಕಿಂಗ್ ಮನ್ಪೆರ ಬಂಡ ತಿರ್ತ ಅದು ಬರೋಡು ಎಂಕಲ ಅಲ್ಪ ದೇವಸ್ಥಾನ ಪಡೆದೆ ಪೋತೀನಿ ಅಂತಿದೆ. ಬಲೆ ಪೋಯ್ ಒಂದು ಇಂಚ ಅದು ಪೋಪು ಅಕ್ಕ ಮೂಲ ತುಳಿತಿ. ಈ ಸಲ ಇಂಚಾದು ಬಾಯರೆ ಇಂಚಿಡ್ದು ಬಾಯರೆ ಜನ ಒಲ್ಲೆರ್ ಜನ ಇಜ್ಜ ಬಂದಿನ್ಯ. ಚಪ್ಪಲ್ ಮುಳ್ಳು ದಿಯೋಡು ಇತ್ರ ಚಪ್ಪಲ್ ಒಂಜಿ ದಿಕ್ಕಡ್ ದಿಯೋಡು. ಎಂಕುಲು ಪೊಸ ಚಪ್ಪಲ್ ಎಲ್ಲ ಪಾಡ್ ಪಾಡೊಂದು ಬೈದಿನಿ. ಮುಲ್ಪ ಕಂಡು ರೈಟ್ ಪಾಂಡೆ. ನಾನು ಐತೆ ಮಿತ್ತು ಪೋಯಿ ಇದೆ ದಡೆ ತುಂಡು ಈ ಸರ್ತಿಂದು ಇಲ್ಲ ಫುಲ್ ಸಂತೆದ. ಫಸ್ಟ್ ನಾ ಮಾಡೇ ಪೋದು ಬಕ್ಕ ಸಂತೆ ಪುರ ತುಕ್ಕ 14 1 ಐಕೆ ಪೋಯ್. ಪೋಯಿನಮ್ಮ ಮೂಲುಲ್ಲೇರು ಜನ ಇತ್ತೊಂಚೂರು ರಾತ್ ಕತ್ತಲ ಕತ್ತಲ ಅಂದ್ಬಿಡ್ತಾನೆ. ಬುಕ್ಕಣ ಗುಪ್ಪಿಟ್ಟು ಪೋಯ್ ನಾನು ಚೂರು ಒಂಜಿ ಒಂದು ತುಳಿಗೆ ಪ್ಲೇಸ್. ನಾನು ಆನಿಲ ಬಣ್ಣಗೆ ಇದ್ದಿನಲ್ಲ ತೂದಿಚ್ಚಾಡಿ ಇನಿ ತೂಯಿನ ತೇರೇನು ಪೂರ ಶೋಕುಡದ ಆಗ ದೇವಸ್ಥಾನ ಸ್ಥಳ ಬೇಗ ಕ್ಲಿಪ್. ನನ್ನ ಸಂತೆ ತಿಕ್ಕಿಯರೆ ನನ್ನ ಕೈ ನಾನು ಸಂತೆ ಇರ್ತೇನೆ. ಈ ಅಕ್ಕ ಮೂಳು ಬಾಕಿ ಹೇಳ್ತದೆ. ಮೂಳು ತಾರೆ ತಾರೆ ಉಂಗುರದ ಒಂದು ಬಂದಲ್ಲ ಅಕ್ಕ they ಅವು ತೋಂದುಲ ದೆತ್ತೊಂದಿಜ್ಜಿ ಅಲ್ಪ ಕಾಡೆ ಬರೊಂದಿಜ್ಜಿ ದೆತ್ತೊಂದುಲ ಎಡ್ಡೆ ಅವಡು ಗೆದಿತ್ತಲ್ಲ ಬೊಕ ಬೋಡ ಸೀರಾ ಜಂಗಡ್ಡೆ ಬಲ್ಲ ಉಯ್ತು ಪೊರ್ತು ಮಂತಲ್ಲ ಒಂಜಿ ಉಂಗುರ ದೆಪ್ಪೆರ್ ನಾನು ತೋಡು. ಓ ಅಂತ ಉಂಟು. ಈ ಅಕ್ಕೊಂಜಿ ಉದ್ದಗಲ ತುಂಬ ಅಕ್ಕಂದು ತುಲ ಮಣ್ಣದ ತುಳದ್ದಗುಂಡು ಸಂತೆ ಪೂರ ಅಮ್ಮ ಪೊಡ್ ನಿಕ್ಕು ಪೂರ ಮಲ್ಪ ತುದಾಣ ಅಲ್ಪ ದಾಳಿಜ್ಜಿ ಒಂದೆಣ್ಣ ದಾಳ ದೆಪ್ಪೆರ ಆಪುಜಿ ಅವ್ವೆ ಪುಂಜಿ ದಾಳ ಬೋರ್ಡ್ ನಿಂಚದ. ಈ ಕಾಜಿ ಮಾಲೆ ಪೂರ ಏರೆ ಬೋಡ ಅಮ್ಮ ಪೂರ ಇತ್ತನಂಡ ಓಕೆ ಬೋಡ 150 200ಗೆ ಬಾ ಜನಗ ಪೂರ ತೂವೊಂದುಲ್ಲ ಹಾಕೊಂಡು ತೂವೊಂದುಲ್ಲ ಲೆಕ್ಕ ಉಂದೆಡ್ಡೆಣದ ಮಲ್ಲ ಉಂಟುಲೆ. ಹೌದಾ? ಅದೇ ಕಾಪು ನಿಂಕುಲತ್ತಿಜಿ. ಹೋಗ್ಬಿಡೋದಾಯ್ತು. ಅಕ್ಕ ಪೋಂದುಲ್ಲ ನೀ ಅಕ್ಕ ಪತ್ತೊಂದುಲ್ಲ ನಾನು ಅಂಚಂಚಿ ಪೋಯ್ತುಲೆ ಏತು ಕತ್ತಲ ಅದು ಬರ್ತದೆ. ಇವಾಗ ಪೂಪುರುಂಡಿಯ ಮೂಲು. ಮೂಲು ಪೂರ ಪೋಪುರ ಉಂಡು ಅವೇ ಅಕ್ಕ ಒಂಜಿ ಪುಲಿ ಮೋಡು ಪುಲಿ ಪುಲಿ ಮೂಲು ಪೂರ ಗೊಬ್ಬು ನೆನಪು ಉಂಟುಲ ಲೈನ್ ಇಡಲ್ಲ ಪೋಯಿಂಚ್ ಪಿರ ಮನಸ್ಸುಂಡು ಆಲ್ತು ಪುಲಿ ಕಣ್ಕಣಂಜಿ ಅನ್ನಪ್ರಸಾದ ಉಂಡು ಪೋಯಿ ನಮ್ಮ ಫಸ್ಟ್ ಗಿತ್ತೆ ಪೋಯಿ ಲೈನ್ ತುಲೆ ಒಣಸುಗ್ ಫುಲ್ ರಶ್ ಯಾಪಲಿಂಚ ಲೈನ್ ಉಪ್ಪುಜಿ ವರ್ಷ ಇಂಚ ಲೈನ್ ಸದಾ ಅಕ್ಕ ಒಣಸ್ ಮುಲ್ಪ ಸ್ಟಾರ್ಟ್ ಮಂತ್ಲ ಅಂದ್ಯಾ ವರ್ಷಕ್ಕಿತ್ತು ಪ್ರಸಾದ ಕಣ್ಣಾಡಿ ತಾನು ಬೇಗ ಬೇಗ ನೋಡು. ಓ ಮುಲ್ಪ ತುಲ ಅಲ್ಪನ ತುಲೆ ಒಣಸ್ ಇತ್ತೆ ಪೋಂದುಲ್ಲ ಪಿರ ಇತ್ತೆ ಜನ ತುಲೆಗೆ. ಸಂಜೆ ಮಠ ಪೋಲು ಪೊಂಡಲಿ ಜೋಕುಲ್ನ ಗೊಬ್ಬುಣ ನೆಪ್ಪುಣ ಇತನಕ್ಕೆ ಪೋಯಿ ಸ್ವೀಟ್ಸ್ ಪೂರಾಯ ಒಂಜಿತ್ತು ಸಣ್ಣಕ್ಲ ಫೇವ್ರೆಟ್ ಅವು ನಾಡೊಂದುಲ್ಲ ಇಜ್ಜಿ ಮೂಲು ತುಲೆ ತುಲೆ ಸೋಕಿತ್ತು ತುಲೆ ಜಾತು ಗಾಂಧೀಜಿನ ತೊಂದರೆ ಅದ ಮನ್ಸುತ್ತಿನ ಪಾತೆರು ಜರ ಸ್ಟ್ಯಾಚು ಅದೇ ಗಾಂಧೀಜಿ ಕಣ್ಣು ಮಾತ್ರ ಗಾಂಧೀಜಿ ಭಯಂಕರ ಒಳ್ಳೆ ಗಾಂಧೀಜಿ ಕಣ್ಣು ಬರಾದೆ ಈಗ ಮೂಜಿ ಗೊಂಜಿ ಕೈತ್ತ ಹೌದಾ ಅದೇ ಗೊತ್ತಿಜು ತುಂಡಾಣ ಪೋಪುಂಡು ಅದು ಜನ ತುಲಿಗೆ ಬರೋದಿಲ್ಲ ಪಾಕ ನೆನಪುಂಡ ಅಪ್ಪಲಂತೂ ನೆನಪುಂಡು ಅಲ್ಪ ದಾಂಡಿ ತಿಡಿ ಇಂಚಿಗೆ ಪೋಯಿ ಮಿತ್ತಗೆ ಮುಲ್ಪ ದಾದಂಡು ತೂಕ ತುಲೆ ತಿಡೆ ಬತ್ತ ಮೂಲ ದಾಲಿಜ್ಜು ತುಲೆ ಎಂಚಿನ ಬೋಲ್ ಬೋಲ್ ಈ ಗೊಬ್ಬುಡನೆ ತೋಜುದು ಓಲ ಒಂಜಿ ಎಕ್ಸ್ಟ್ರಾ ತೋಜಿದಾಲ ಅತ್ತಯ ಅವು ಸೇಮ್ ಮುಂದೆ ಮುಲ್ಪ ಗೋಲ್ಪುರ ಐತೆ ಗೊತ್ತ ಸಣ್ಣಕ್ಲಿಗೆ ಅದ್ದೆ ತುನು ದಾಲ್ ನೀರೊಲ್ಲ ಮಾರೊಂದುಲ್ಲೇರಿಯ ಮೂಲು ಈ ಟ್ವಿಸ್ಟರ್ ಕೊಡು ಟ್ವಿಸ್ಟರ್ ತೊಂದಲ್ಲ ಇತ್ತೆ ಟ್ವಿಸ್ಟರ್ ಬೈದ ಟ್ವಿಸ್ಟರ್ ಟ್ವಿಸ್ಟರ್ ನಮ್ಮಲ್ಲಿ ತಿನ್ನೊಂದಿಲ್ಲ ಅಲ್ಲಿಂದೆ ಬಕ್ಕ ಸರಿ ಊರುಡ್ದ ತಿನ್ನಲ್ಲ ಎನ್ನನ್ನು ಬಿಡ್ದು ಈ ಅಕ್ಕೊಂಜು ದೋಗೆ ಪೋಂದುಲ್ಲ ಓಡಿ ಪೋಂದಲ್ಚಿ ದೂರ ನಿನ್ನ ಪಯಣ ಪಿರ ಬತ್ತ ಇಡೇಕೆ ತಿಂಡೆ ಬತ್ತ ಕ್ಲಿಪ್ ಒಂಜಿ ಬೋರ್ಡ್ ಇತ್ತು ಇಪ್ಪ ಅಮ್ಮ ಹೆಂಗ್ ಗೊತ್ತಿಶ್ ಬೇಡ ಇದು ಕ್ಲಿಪ್ ತೊಂದಲ್ಲ ಇದು ಒಂದು ಕ್ಲಿಪ್ ತಗೊಂಡೆ ನಾನೊಂದು ಒಂಚು ರಡ್ಡ್ ಕ್ಲಿಪ್ ತಗೊಂಡ ಇದಕ್ಕೆ ಮಾತ್ರ ಹಾಂ ಸಣ್ಣ ಮಕ್ಳಿಗೆ ಒಂಜಿ ತೂ ಒಂದುಲ್ಲ ಕೈಕ್ ಪಾಡ್ನ ಶೋಕಿ ಕಲರ್ ಕಲರ್ ಶೋಕುನದ ಒಂದೆಡ್ಡೆ ಇನ್ನೊಂದೆಡ್ಡೆ ಅಲ್ಲ ಎರಡು ಶೋಕನಿಗೆ ಓಲ ಅವ್ಯ ನೀನು ಓಲ ನೀನು ಎಂಕ್ ಓಸು ನಿಕ್ ಓಸು ಡಾರ್ಕ್ ಕಲರ್ ಶೋಕುನ ಲೈಟ್ ಹೋಜಿಲ್ಲ ಎಡ್ಡೆ ಹೋಜಿಲ್ಲ ಓ ಲೈಟ್ ಎಡ್ಡೆ ಲೈಟ್ ಡಾರ್ಕ್ ಎಡ್ಡೆ ಡಾರ್ಕ್ ಅವ ಹಾವು ಇಲ್ಲ ಅಕ್ಲೆಗೆ ಒಂಜಿ ರಡ್ಡ್ ತೊಂಡ ಸಣ್ಣ ಅಕ್ಲೆಗೆ ಕಾಯಿ ಎಡ್ಡೆಡು ಏತ್ ರೂಪಾಯಿ 20 ರೂಪಾಯಿ ದುಡ್ಡು ಅಂತಲೇ ಅಂತಾರೆ ಇಂಕ್ ಬೊಕ್ಕಡೆ ವಾಚ್ ಪಾಡ್ವೆ ಅಂದಲ್ಲ ಅವಡ್ಡ ತುಲೆಗೆ ತುಲೆಗೆ ಶೋಕೋನು ಪಾಡಿಗರ ಕೈಕ್ ಪಿರ ಚೇಂಜ್ ಆಂಡಿ ತಕ್ಕನ ಕದನ ಸಾವಡ ಏನು ಬೇತೆ ಬೇತೆ ಕೊಂಡು ಗಲಾಟೆಲ್ಲ ಹಾಕೊಂಡು ಸರಿ ಏತ್ ಕೊಡ್ತಾ ನಮ್ಮ ಎಕಾರ್ದಕ ಮುಲ್ಪನೆಲ್ಲ ಅಂಚಿ ಪೋಯಿ ಅಲ್ಪ ಬೊರ್ಚಿನಾಂಡು 3 ರೂಪಾಯಿಗೆ ಮೂಜುಂಡು ಮುಲ್ಪ ಬನ್ನಿ ಮೇಡಮ್ ಬನ್ನಿ 50 ರೂಪಾಯಿ 50 ರೂಪಾಯಿ 50 ಉಮಿಂದ ಮೂಜಿ ಶೋಕುಂಡದ ಹಾಂ ಶೋಕ ಕೆಲವೊಂದು 100 ರೂಪಾಯಿಗೆ ಮೂಜಿ ಹಣ ಕುತ್ತ ಅತ್ತಿ ಅಕ್ಕ ನಿಮಿಷ ನಿಂತದ್ರೆ ಉಂಟು ಅದನ್ನು ಮೂಲೆ ಇಟ್ಟಿತ್ತು ಶಿಟ್ ಮೂರು ಶೋಕ್ ಶೋಕೊಂಡು ಮಗಳು ತಿಂಡ್ರೆ ಒಂಜಿ ತೆಪ್ಪರ ಹೆಚ್ಚದ ಬ್ಯಾಗ್ ಒಂಜಿ ಓಳು ಬೋಲು ತಾಳಿ ತಿಂದು ತುಲೆ ಕಿರುವಾಗೆ ಡಬ್ಬೆಗೆ ಪೂರ ತಲ ದಿಯರು ದಿಯರುಂಡ ತುಲೆ 20 ರೂಪಾಯಿ ಅವ ಐಕೆ ಸಂತೆ ಪೂರ ಅಂದು ಎತ್ತಿನಿ ಗೊಬ್ಬುನೇ ತೂದು ತೂದು ಬೊಡ್ಡಿನ ಅವತ್ತು ಅಂಡ್ ಅಬ್ಬಾ ಅವೇ ಒಂಜಿ ಸಂತೆ ತೂದು ತೂದು ಬೊಡ್ಡಿನ ಬೊಂಡಿ ಇಡೀ ದಿನ ಕತ್ತಡ ಪೋಯಿ ಬುಕ್ಕ ಅಲ್ಪ ಪಾತೆರ್ವೆ ಬುಕ್ಕ ತುಲೆ ಗಾಯ್ಸ್ ಮುಲ್ಪ ಒಂಜಿ ಕತ್ತಲ ಕತ್ತಲ ಉಂಟು ಒಂಜಿ ಲೈಟ್ಲು ಇಜ್ಜಿ ತೋಜಿ ತೋಜು ನಿಜ ತುಲೆ ಪೋಯರ ಮಸ್ತ್ ಬಂಗ ಅದಕ್ಕೋಸ್ಕರ ನಮ್ಮ ಬೇಗ ಪಿದಡೆ ತುಲೆ ದಾಳು ತೋಜಿ ಫುಲ್ ಒಂದು ಕಾಡು ತನ ಉಂಟವಲ್ಲ ತುಲೆ ಒಂಜಿ ಲೈಟ್ ಅಲ್ಲ ದೀತಿಜಾರ ಅರ್ಧ ಅರ್ಧ ದೀತೇನೆ ದಾಯ ಗೊತ್ತಿದೆ ಮೂಲ್ದಿ ಬಂದೇಕು ತುಲೆ ನನ್ನ ಕತ್ತಲೆ ದಾಳು ತೋಜಿ ನಮ್ಮ ಒಂದು ಗಾಡಿದ ಲೈಟ್ ಬಿಡ್ದು ಬೇತೆ ಇಜ್ಜಿ ತುಲೆ ಬೇತೆ ಗಾಡಿಲ ಬರೋದು ಇಜ್ಜಿ ಫೈನಲಿ ಇಲ್ಲ ಬತ್ತ ಯಪ್ಪ ಸಾಕಾದ ಪೋಣೆ ಹೆಲ್ಮೆಟ್ ಪಾಡ್ದೆ ಈ ಕೆಬಿತ ಪೂರ ಬೇನೆ ಅವನಿತ್ತೇನೆ ಅಂಚದ ಪೋದೊಂಜಿ ಬಪ್ತ ದಾದ ಅವು ಅಲ್ಪ ಸಂತೆ ಒಂಜಿ ಪೋಪಿ ಅಲ್ಲಗ ತೋಜೊಂತು ನಮ್ಮ ಪೋನಾಗ ಐಡ್ದ ಬೊಕ್ಕ ಅಲ್ಪ ತೂನಾಗ ಗೊಬ್ಬುಣನೆ ಈ ಗೊಬ್ಬುಣೆ ಏರೆಗೆ ಪೋಪಲ್ಲಿ ಅವು ಬುಕೊಂಜಿಂಚಿನ ಕುಂಟುದ ಪರ ಅವು ಪರ ತೂದು ತೂದು ಸಾಕಾದ ಪೋಂಡು ಬುಕ್ಕ ತಿನ್ಪುಣಲ್ ಪಡ್ದಂತ ಪನ್ಪುಣಿ ಬರ್ಚು ಪೂಳವು ಅವು ಒಂಜಿ ಟ್ವಿಸ್ಟರ್ ಒಂಜಿ ತಿನ್ನವು ಪರಿಮಳ ಈ ದೈವದಲ್ಪ ಒಂಜಿ ಮಲ್ಲೆ ಒಂದೊಂದು ಪರಿಮಳ ಪಂಡ ಆ ತಿಂಡು ನಿಂಗೆಲ್ಲ ಬೋಡು ಕಾಲೇಜ್ ಬೋಡು ಬಾಂದ್ರೆ ಮುಳುಪಾಡು ಎಡ್ಡೆ ನಾಡಿತ್ತೆ ಜನ ಬುಕ್ಕ ನಮ್ಮ ಬತ್ತಿ ಬುಕ್ಕ ಬರೋದಿಲ್ಲ ಮಸ್ತ್ ಜನ ಬರೋದಿಲ್ಲ ನಮ್ಮ ಚೂರು ಬೇಗ ಪೋಯಿನ ಬಣ್ಣ ಅಲ್ಪ ತೀರುತ್ತೆ lighting light lights ಪೂರ ಹೆಜ್ಜೆ ಅಲ್ಪ ಅಲ್ಪಲ್ಲ ರೋಡ್ ಪೂರ ಕತ್ತಲೆ ಬಣ್ಣ ನಮ್ಮ ಜನ ಬರೋಡತ್ತ ಪಂಡದ ಬೇಗ ಪೋದು ಬತ್ತಿ ಕಮ್ಮಲ ಬೇಗ ಪೋದು ಬರ್ರೆ ಪಡ್ರೆ ಅಂಚ ಅದು ಪೋದು ನಂತು ಖುಷಿ ಅಂಡ್ ಪೋಪ ತಿನ್ನಿಂಚ ಈ ಸಲ ಒಂದು ಎಕ್ಸಾಮ್ ಪೂರ ಅದು ಅಲ್ಲೇ ಬೇಲೆ ಪೂರ ಇತ್ತು ಪೋಪ ನಟ್ಟಿಜ್ಜಾಂಡ್ ಬುಕ್ಕಲೊಂಜಿ ಪೋದು ಬತ್ತ ವರ್ಷಲ ಪೋಪ ಆತ ಬಂದು ಖುಷಿ ಅಂಡ್ ಮಲ್ಲೆಂಜಿ ದೈವದಂಜಿ ಪೋದು ಬತ್ತ ತಮ್ಮಿ ಒಂಜಿ ಖುಷಿ ಕೆಬಿದ ಬೇನೆ ಅದು ಪೊಣ್ಣು ನಾನು ಪೋದು ಬತ್ತ ನಾನೊಂಜಿ ಜಪ್ಪು ಎಂತ ಊರುಡು ಜಪ್ಪು ಏತ್ ಗಂಟೆ ಅಂಡ್ ಇತ್ತ ಅದಕ್ಕೆ ಬಸಂಗನೆ ಪುಣಕ್ಕಾಗ ಅಂಚ ನಾನು ಒಂಚೂರು ಮಚ್ಚುಂಡು ಅಂಚ ಇದೇ ಬುಕ್ ಒಂಚೂರು ಟೀ ಪೂರ ತೀಯರುಂಡಿತ್ತೆ ಆರತಿ ದಾದ ದಾದ ಕಾಣದು ಒಂಜಿ ತೋಪು ಕಾಣದು ತೀಯರ ತವ ಒಂಜಿ ತೋಪು ಬುಕ್ ಒಂಜಿ ಕಾಯ್ತ ಪಂಡ ಬುಕ್ ದಾಳಿ ಚಂದ ನನ್ನ ಉಂಡತ ಗರೋಡಿ ಜಾತ್ರೆ ಪೂರ ನನ್ನ ಜಾತ್ರೆ ದಾನೆ ಅಂಡ್ ಶುರು ಅಂಚ ಅದು ಚಪ್ಪಲ್ ಅಂಚ ಅಂಚೆನೆ ಈ ಲಾಗ್ನೆ ಎಂಡ್ ಬಂದದೆ ನಿಕ್ಲೆಗ್ಲೆ ವಿಡಿಯೋ ಇಷ್ಟ please subscribe like share play bye.